ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಡುತ್ತಿದ್ದಪ್ಪ ಇಂಚಿನ ಒಂಜಿ ವಿಸತ್ತ ಬೀಜನ್ನು ಬಿತ್ತಡ್ರಿ ಅಂತ ಅನ್ಯಾಯಗಾರ ಈ ಜನ್ಮ ಜನ್ಮಾಂತರಗೂ ಎಡ್ಡೆ ಹಾಳಾದು పోయి ಕಿಂಚಿನ ಅನ್ಯಾಯದ ಬೇರೆ ಮಂತ್ರಿಯ ಪಣ ఒక్కడే మంత్రిజీ స్వామి మన ఏరేను మండే మొత్తం పోపున పడుతుంది అని కుత్తుది కెర్ని వాళ్ళు పన్న పాత్ర చెండారు ఆయ ఇండియా అంచెంచంది ಆಯ ಬತ್ತೆ ಅಲೆನ ಕುತ್ತಿ ಇಂಡಿಯಾ ಬತ್ತೆ ಇನ್ನಾನ ಕುತ್ತಿ ನಲ ಏರೇನು ಏರು ಕುತ್ತೇರು ಈ ನಮ್ನೆ ಬಂದದ ಆಯನು ಬಿರವಡೆ ಕೆರಿಯತ್ತ ಬುದ್ಧದು ದಾಯಗಿಯ ಕಾರಣದಾನೆ ಬುದ್ಧಿ ಕೆನ್ನಾಯದ ಶಿಕ್ಷೆ ಬುದ್ಧಿ ಕೊಂದವನಿಗೆ ಕೊಲೆ ತಪ್ಪದು ಲಂಚ ನಿಕ್ಕಿತ್ತ ಹೆಂಚಿನ ಶಿಕ್ಷೆ ಅವರು ಸಮ ಆಂಡ ಒಂಜಿ ನ್ಯಾಯ ಅಂದು ಬಡ್ಚೆ ಬುದ್ಧಿ ಹೆಚ್ಚಿನ ಈತು ಮಲ್ಲ ಸಬೆಟ್ಟು ಅವೇತೋ ತೆರಿನ ವಿದ್ಯುತ್ ಪರಿಷ್ಠಮೇಷ್ಠವನೊಂಜಿ ಸಭೆ ಅಂದ ಒಂಜಿ ಬಾರಿ ಮಲ್ಲ ವಿದ್ಯುತ್ ಜನ ಸೇರಿನ ಸಭೆ ಐಟ್ ನಿಕ್ಲು ಮಾತ ಒರಿಯಾಡ್ತುರಿ ತೆರಿನಕ್ಲುಳ್ಳದು ಒಂಜಿ ಪೊಣ್ಣು ಬಾಲೆನ ಪತ್ತೊಂದು ಸೂಳೆನ ಮಗಳು ಎಕಾಡ್ ತಿಂಚಿ ಒರಿಯಾಡ್ದವ್ರಿ ಒಯ್ತ ಪತ್ತ ಮಲ್ಕೊಳ್ಳುಳ್ಳದು ಆ ಪೊಣ್ಣು ಬಾಲೆ ಮಣಿ ಪಂದ ಅವಳು ಉಂಟುದು ನಂದೆ ಈ ಪೊಣ್ಣಗ ಭೂಮಿ ತೂಕದ ತಾಳ್ಮೆ ಬೋಡು ನೋಡಿದ್ರು ಅಂಡ ತಾಳ್ಮೆಗಳೊಂಜಿ ಲೆಕ್ಕಜ್ಜಿ ಬುದ್ಧಿ ನನ್ನಲ್ಲ ಆ ಬಾಲೆ ಮಣಿ ಪಂದೆ ಮದಿಮಲ್ಲೊಂಜಿ ಮಣಿ ಪಂದೆ ಫುಲ್ದುರು ಬಂಡದು ಒರಿಯರಿ ಒಂಜೊಂಜಿ ನಮ್ಮನೆದ ಕತೆಗೊಂಡುಲ್ಲ ರತ್ತ ಅವಾಗ ಸಮಾಜಡು ಸರಿಯಿಂದ ಏರುಳ್ಳಿ ಇತ ಮಾತು ಪೂರ ಪಂಡೆತ್ತ ಒಂಜಿ ಸೂಳೆನ ಇಲ್ಲಡೆಗ ಬಾಲೆ ಎತ್ತುಡ್ದಂಡ ಅತನ ಅಲ್ಲಿ ಸೂಳೆ ಆವಡ್ದಂಡ ಆಯ್ತ ಪಿರಾವು ಏರು ಕಾರಣ ಎಂಚಿನ ಒಂಜಲ್ಲ ಸತ್ಯ ತೆರಿದಿನ ಸಮಾಜಡು ಒರಿ ಏರೇ ತೆತ್ತು ಬಾಡ್ನೆ ಇಪ್ಪಡು ಬುದ್ಧಿ ಆಯ ಆ ಜಾಗದು ಬರೋಡ್ದಂಡ ಆಯನ ಪಿರವಂಜಿ ಕತೆ ಇಪ್ಪುಂಡು ಒರಿ ಕೊಲೆಗಾರ ಅವಡ್ದಂಡಲ್ಲ ಅತನ ಒರಿ ಕಲುವೆ ಅವಡ್ದಂಡಲ್ಲ ಅತನ ಒರಿ ಒಂಜಿ ಸಮಾಜದ ಬಜಿ ದೆತ್ತ ಬಂದ ವ್ಯಕ್ತಿ ಆಲರ್ತಿ ಸೂಳೆನೆ ಆಡು ಆಳ ಸೂಳೆ ಅವಡ್ದಂಡ ಆಲ ಪಿರ ಒಂಜಿ ಕತೆ ಪೂಜೆ ಏರ್ಲ ಅಂಚಿನ ವೃತ್ತಿನ ಬೋಡೊಂದು ದೆತ್ತನೂರಿ ಬಲ್ಲೆಗೆ ಇಜ್ಜಪ್ಪ ಮಾತ ಬುಡ್ಲೆ ನಿಕ್ಲಿ ಇದು ಮಾತ ಪಾತೆರ ಕಾರಣ ಏರು ಒಂಜಿ ಪೊಣ್ಣು ಬಾಲೆ ಅತ್ತೆ ಆ ಪೊಣ್ಣು ಬಾಲೆದ ಕತೆ ನಿಕ್ಲಿಗೆ ತೆರಿಯಂದೆ ಆ ಲಂಚ ಆ ಲಿಂಚ ಅಂದು ಬಂಡರು ತಪ್ಪು ಸ್ವಾಮಿ ಒರಿಯನಲ್ಲಿ ಇತ್ತಿ ಕೂಡ್ಲೆ ಆಯನ ಮಿತ ಅಪವಾದ ಪಾಡ್ನತ್ತದೆ ಒರಿ ಸೂಳೆ ಬಾಲಿನ ಸಾಂಖ್ಯಲು ಪಂಪಿನ ಕಾರಣವು ಆ ಸೂಳೆನ ಇಲ್ಲಲ್ಲ ಬುಳೆನ ಒಂಜಿ ಬಾಲೆ ಸೂಳೆನೆ ಅವಳಿಂದಲ್ಲ ಇಜ್ಜತಿ ಈ ಈತ್ ಪಂಡನ ಮಾತ ಸರಿ ಆಂಡ ಒಂಜಿ ಪೊಣ್ಣನ ಮದಿಮೆದ ಮಂಟಪ ಬತ್ತು ಸೇರ್ದಿರ ತುಲ ಜನಸಾಗರ ಆಂಡ ಇನಿ ಮದಿಮೆ ಮುಂತುದು ಗೋಯ್ತಿರು ನಾಂಡ ಅಲ್ಲ ಎಲ್ಲೆ ಭವಿಷ್ಯದ ಪ್ರಶ್ನೆದಾತ ಗೊತ್ತು ಐಕ್ ಬಡದು ಈತ್ ಆಯ್ನೆತ್ತ ಸರಿಯಾಗಿ ನೆಚ್ಚಿನ ಉತ್ತರ ಎಂಕ್ ಬೋಡು ಅತಿ ನೆತ್ತ ಪಿರಾವಡಿತ್ತು ನೆಚ್ಚಿನ ಕಥೆ ಎಂಕ್ ತೆರೆಯೋಡು ಬುದ್ಧಿ ಸಮಸ್ಯೆ ಮಂಡಿಯುಕ ಪರಿಹಾರ ಇಪ್ಪುಜೆ ಪ್ರಶ್ನೆ ಮಂಡಿಯು ಕೊಂಚ ಉತ್ತರ ಬೋಡತ್ತೆ ಓಡಿ ಕಲಿತ ಮರ ಗಡಂಗು ಬೋದು ಒರಿ ಅಲೆ ಬಂದಲ್ಲ ಕಲಿಬರಿಯೇ ಬಂದ್ಕೊಂಡು ಏರ ಒರಿ ಮಂತ್ರ ತಪ್ಪುಗು ಆಯನ ಒಟ್ಟುಗಿತ್ತನಗಳು ಪೂರ ತಪ್ಪಿತಸ್ಥೆಂದು ಕಣಿಯರ ಬಲ್ಯತಿ ಒರಿ ಕಲಾವಿದೆ ಕಲಿಯ ಗಂಗಸಲನ ಪಡೆದ ರಂಗಸಲಗು ಬತ್ತೆಂದು ಪೂರ ಕಲಾವಿದರ ಅಂಚನೆಂದು ಬಂದ್ಕೊಂಡು ನಾವು ಏತು ಸರಿ ಬಲ್ಲೆ ಆತ ಎಡ್ಡೆ ಇತ್ತನಲ್ಪ ಹಾಲಿಪ್ಪುಡು ಹಾಲಿತ್ತನಲ್ಪ ಎಡ್ಡೆ ಪುಡು ನಮ್ಮ ಎಡ್ಡೆಂದಿನ ಮಾತ್ರ ಗೆತ ನೋಡತಿ ಈದು ಪೂರ ಪಾತಿರತಿ ಈರೆಗೆ ಈ ಬಾಳಿದ ಗುಟ್ಟೆ ಜತಿ ಈ ಬಾಲೆ ಇರೆಗೆ ಸಂಬಂಧಪಟ್ಟಿ ನಾವು ನಂದಿನಿ ಈ ಬಾಲೆ ಸೇರಿಗಿಡಾಯಿ ನಂದಿನಿ ಈರೆ ಮಗಳ ನಂದಿನಿ ಹೀರೆ ಮಗಳು ಕೇರಿ ಸತ್ಯನು ಪೂರ ತಿರಿತವೇ ಸಾರು ಕೇರಲಿ ಊರ ರಾಯರೇ
பொண்ணு மகள் பண்புற காரணம் ಅಲ್ಲ ಚರಿತ್ರೆ ಹಾಳಂದು ಪಂಟಿ ನಾವು ತಪ್ಪತ್ತಿ ಅಲ್ಲಿ ಏರಿಂದ ಕೇಳರತಿ ಯಾನ್ ಇರ್ನ ಮಗಳಂದು ಒತ್ತದು ಬಂಡತಿ ಈರೇಗ ತೆರಿಯಂದ್ರ ಒಂಜಿ ಸತ್ಯ ಉಂಡು ಬುದ್ಧಿ ಈರೇಗ ಮಗಳು ಎಂಚಾಂದತಿ ಇಂದು ಇನಿ ಕೂಡದ ಕತೆ ಹತ್ತು ಬುದ್ಧಿ ಎಲ್ಲಿ ನಮ್ಮ ಜೀವನ ನಡೆಸೋದು ಒಬ್ಬಿನವೇ ಒಂಜಿ ಆದುಕೊಂಡು ಆತ ಸರಿಯಾದ ಯೋಚನೆ ಬಂತುಂಡ ಧರ್ಮಪುರ ಅಂದು ಓ ಧರ್ಮಪುರ ಮುಂದ್ವಿ ಧರ್ಮಪುರ ಮಾತೆಲ್ಲ ಧರ್ಮೋಗೆ ಪುನಕಲು ಹೇಳ್ಬನ್ನಿ ನಿಕ್ ಧರ್ಮೋಗ ಮರ್ಲತ್ತೋಡು ಅಂಚತ್ತ ಸಚ್ಚಿ ಧರ್ಮೋಡಿ ಪುನಕಲಿಂದ ಅಂದಿದಿ ಐಗಾತ್ರನಿ ಧರ್ಮಪುರ ಅಂತ ಬುದರ್ದಿ ಏನು ಆತ ಯೋಗರಾಜರಿ ಇದು ನಮ್ಮೇರಿ ಅವ್ರು ಏಪಲ್ಲ ಧ್ಯಾನ ಮಾಡ್ತಿದ್ದಿಪ್ಪೇರು ಹೌದಾ ಈಗ ಯೋಗ ಭಟ್ರ ಅಂಚತ್ತದಿ ಯೋಗರಾಜರು ಮುಲ್ಪದ ಅರಸು ಅರ್ನ ಮೋಕ್ಷದ ಮಗಳು ಯಾನೆ ಛಾಯ ಎಕಡೆ ದಿಂಚ ಕೇಳೊಂದಿತ್ತೇರು ಆದಂಗೆಲ್ಲ ತಿನ್ನಿಕೊರ್ವೇರ ಅಂದು ಏನಂತ ತಮಸೆ ಮಲ್ಪನದೆ ಛಾಯ ಛಾಯ ಮಾತಿರಲ್ಲ ಬೋಡಾಪಿರಿಚಿನ ಪುಣ್ಣು ಮಾತಿರಲ್ಲ ಪುಕಾರೊಂದು ಲೇರಿ ಆತ ಎತ್ತದಿ ಎನ್ನ ಬಗ್ಗೆ ಯಾರು ಯೋಚನೆ ಮಲ್ಪನು ಯೋಗ ಇತ್ತಿನಗ್ಲೆ ಭಾಗ್ಯ ಇಜ್ಜಿಗೆ ಭಾಗ್ಯ ಇತ್ತಿನಗ್ಲೆ ಯೋಗ ಇಜ್ಜಿಗೆ ಈ ಪಾತ್ರ ಈ ದಾಯಿ ಪಂಡ ಏತು ಪೂಜಿಂಡಲ ಬಲ್ದಾಪುನ ತೋಚತ್ತ ಕಪ್ಪಾವತ್ತೆ ಗೊತ್ತಲ್ಲ ಮಲ್ಲ ಇಜ್ಜಿ ಬಿಡು ಬಲ್ದಾವಡ ಮನಸ್ಸು ನೋವು ಅರ್ನ ಕೈತಾರೆ ಪೋಂಡ ಇಜ್ಜಿ ನಾನು ಇಜ್ಜಿ ಮರ್ದ ಪನ್ವೇರಿ ಮಾಡ್ದ ಬಟ್ರ ನೀರೇನ ಬಲ್ದು ಮಲ್ಪೋರ ಮಲ್ಪುರ್ ಇನ್ನೊಂದು ಬಂಗಡ ಎನ್ನ ಬದುಕಿನ ಈ ವರ್ತಿ ಬತ್ತ ವರ್ತಿ ಪುರಿಚಿನ ಪೊರ್ತುಡು ಓಲಿ ತಿರುಚಿನ ಪೊಣ್ಣಿ ನಿನ್ನ ಎನ್ನ ಅಪ್ಪಾಜಿಗೆ ಊರುಗಳ ತುಳು ಬತ್ತೇರಿ ಆ ಶ್ರೀನಿಕ ಕೊರಿಯೇರಿ ಎನ್ನ ತಂಗಡಿ ಆದಿ ಇವುಲ್ಲಂದ ಅಂಡ ಎನ್ನ ಯೋಗ ಅತ್ತದ ಒಕ್ಕಬೇತಿದ ಆದ ಉಂಡಿದೆ ಅಂಡ ಯೋಗ ಇತ್ತಿನಗಳ ಭಾಗೀಜಿ ಪಾತ್ರದಾಯ ಪಂಡೆ ಕೆಲದಿನಗಳ ಮಸ್ತ್ ಪೂರ ಇಪ್ಪುಂಡು ಆನ ಅನುಭವಿಸುವಂಚಿನ ಯೋಚನೆ ಇಪ್ಪುಜಿ ಪಂಡ ಯೋಗ ಇಪ್ಪುಜಿ ಎಂದೆ ಅಂಡ ಇಂಕ ಮಾತಲ ಉಂಡು ವೈಕ್ಲ ಕೊರತೆ ಬರ್ಪಿನ ವಿಜ್ಜಿ ಓ ಮಂಗಳ ಕೊಲ್ಲು ತೆಲಿಗಿದ ನಿನ್ನ ಮೋನಿನ ದೂರಗ ಐಸರು ದಿಂಜದು ಪೋತುನದೇ ಮನಸ್ಸುಡೆ ಅಲ್ಲದ ಪುರುಪದನಕ ನಿನ್ನ ಮೋನಿನಿ ಅರತು ಒಂದುಲ್ಲೆ ಲೆತ್ತಿನದಾಗಿ ಗೊತ್ತುಂಡ ಕಾರಣ ಉಂಡು ಎನ್ನೊಟ್ಟು ಬರ್ಪನ ಬೆಳಗಿ
ಅಂಬಿಕೆ ಅದಕ್ಕಿಂದಳು
ದಿಗುದಗ ದಯ್ಯ ದಯ್ಯತ ತದೊಂಗ ದಿಗುದಗ ದೈದೈತ ತದೊಂಗ ದಿಗುದಗ ದಯ್ಯ ದಯ್ಯದ ತದೊಂಗ ದಿಗುದಗ ದೈದೈತ
ಗೊತ್ತಾತಕ್ಕ ಕಾಲು ಉಂಡು ತಾನೆ ನುಡಿವಿ ಕೇರಳ ತೋಜಾರಿಗೋಸ್ಕರ ಇತ್ತು ಮತ್ತೀನಿ ಆಹಾ ಅದ ನಮ್ಮ ಬರ್ಪುರಕ್ಕೆ ಇನಿ ಆಯ್ ಆತ ಬರ್ಲಿಕ್ಕೆ ಬಿಡು ಅದ ಸಂತೋಷ ಉಂಡ ಇಟ್ಲ ಆಹಾ ಮಂಗಳ ಅಕ್ಕ ಕಾಯಿಲಿತ್ತೀನಿ ನನ್ನ ತಾಯಿಗೆ ಕಾರಣ ವಿಚಾರ ಲೆಪ್ಪೆರ ಉಂಡ ಕಾರಣದ ಅದಕ್ಕ ವಿಶೇಷವಾದುಂಡು ತಾನೆ ತುಲಗೆ ಸರಿಯಾದ ಈ ಬಾಣನು ತಾನೆ ಅನಕ್ಕ ಓ ಆಮೇಲೆ ತುಲಗೆ ಹೌದಾ ಅದೇ ಮಿತು ತುಲಗೆ ಬಾಣ ಬಾಣ ಐಸಿರ ಬಾನು ಐಸಿರ ಬಾಣ ತುಲಗ ಓ ಆಮೇಲೆ ತುಲಗೆ ಹೌದಾ ಅದಕ್ಕ ನಲಿಪುನು ನವಿಲಿ ನವಿಲ ನಂತೊಂದು ಆಯ್ತು ಪಿರಾವಡ ದಾದನ ಬಂಡೆರತ ಏರು ಆರ ದಾದ ಬಂಡೇರು ನವಿಲು ಕುಡಿಯುತ್ತಿದೆ ಹಾ ನವಿಲು ಕುಡಿಯುತ್ತಿದೆ ನೋಡೆ ನವಿಲು ಅಲ್ಲಿ ನೋಡೆ ಓಹೋ ಇಲ್ಲಿ ನೋಡೆ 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 ನವಿಲು ಕುಡಿಯುತ್ತಿದೆ ಹೆಚ್ಚ ಅವ ಅಚ್ಚತ್ತವು ಆ ಅಂಚಲ್ ಬನ್ನಿ ಮಾಮು ಆರಚ್ಚ ಬಂದಿರ ಭಗತ್ ಮತ್ತೆ ಅಂಚ ಬನ್ನಿ ಅವ ಎಂಚಗಿರ್ ಬನ್ನಿ ಪದ ಬಣ್ಣರದ ನವಿಲು ಕುಡಿಯುತ್ತಿದೆ ನವಿಲು ಕುಣಿಯುತ್ತಿದೆ ನೋಡಿ ನವಿಲು ಕುಣಿಯುತ್ತಿದೆ ಅಕ್ಕ ಆ ನವಿಲು ಕುಣಿಯುನು ಗೆತ್ತಕ್ಕ ಅದು ಕುಣಿಯುತ್ತಿದೆ ಬಟ್ಟೆ ಆ ದೂರ ಹೊಡೆದು ಬಣ್ಣದ ನಿಮಗೆ ಕೇಪಿ ಸರಿ ಇಜ್ಜದ ಯಾಳ ಅಂದಾಜು ಹೇಳ್ತೀನಿ ಗಂಜಿ ಬಟ್ಟೆ ರವಿಡೆ ಬಟ್ಟೆ ಸರಿ ಮಾಡ್ಬೇಕವ ಆತ ಗುಡ್ಡೆಡ್ಲ ಕಂತು ಕೊಟ್ಟು ಕ್ಲಿಯರ್ಲಿರಕ್ಕ ಹಾ ಅಚ್ಚ ಅತ್ತ ಅವ ಅತ್ತದಿ ಆತಿ ಎತ್ತಂದಿ ಆಮೇಲೆ ತೂಲಗಿ ಈಮೇಕ ಹಾ ಅವ ದಾದ ಬಂತದೊಂದು ಅವ ಆರಕ್ಕೆ ಜೋರಡು ಬಂಡೆರ ದಾದ ಬಂದಿರಿ ಮಧುವು ನಾದುತ್ತಿದೆ ಓಹೋ ಮಧುವು ನಾದುತ್ತಿದೆ ಮಧುವು ನಾದುತ್ತಿದೆ ನೋಡೆ ಅಲ್ಪ ತುಲದೆ ನಿನ್ನ ಪೆಟ್ಟಿಗೆ ತುಲದೆ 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 ಹೆಚ್ಚಿರದೇವು ಆರ್ ಬಂಡೆ ತೈ ಅಂಚೆ ಮಧು ಹೀರುತ್ತಿದೆ ನೋಡಿ ಅಕ್ಕ ಆ ಮಧುಡಿ ಈರುನು ಗೆತ್ತ ಈ ಮಧು ಅಲ್ಪ ತೂಲು ಬಂದ ಮಧು ದೀಪು ಮುಂದೆ ಅವು ನಾದು ನಿನ್ನ ಪೆಟ್ಟಿಗೆ ಮಾಡ ಓ ಮಕ್ಕಳ ಅವ ಅತ್ತದಿ ಆಯ್ತ ಪೊರ್ಲು ನಾವು ತುನಗೆ ಆಯ್ತ ತಿಗಿರಿತಿ ನಿನಗೋಸ್ಕರವಾದ ಅವೇತು ದುಮ್ಮಿನ ಬರೋದುಂಡು ಆ ಪೊರ್ಲು ತುನಗ ಮನಸ್ಸಿಗೆ ಅವೇತು ಸಂತೋಷ ಅವನುಂಡು ಒಂದು ಮಾತ ಜೋಡಿ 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 ಅದು ಕುಲ್ದಿನ ಕುಲ್ಲ ಜೋಡಿ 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 ಜೋಡಾದಿ ಕುಲ್ದಿರತ್ತ ಚೂರ್ ದೂರ ಕುಲ್ದೇರು ಮಲ್ಲೈಜಿ ಬಿಡು ಹೋಗಕ್ಕ ಜೋಡಿ ಹಾಕೊಂಡು ಅವ ಅತ್ತದಿ ನಮ್ಮ ಜೋಡಿ ಆವಡಿ ಎಂಚ ಬದುಕುಡು ಯಾನು ಒಂಜಿ ಪೊಣ್ಣು ಜೋಡಿ ಆವಡಿಗೆ ಜೋಡಿ ಆವಡಿ ನಡ ಮದಿಮೆ ಆವಡು ಅಕ್ಕ ಯಾನ್ ಕೇರೆ ಕೇರೆ ಜೋಡಿ ಹಾಕು ನೀನ್ ತೂತೆ ಅಕ್ಕ ಕೇರೆ ಕೇರೆ ಅಲ್ಪ ಕಡೋರ ದೇವರ ಈ ಇಂಚಿನ ಮಾತ ತೂಪನ ಜೋಡಿ ಹಾಕು ಅವಿನ ತೂಯರ ಬಲ್ಲಿದೆ ಮಲ್ಲೆ ಅಂಚತ್ತು ಬನ್ನಿ ಒಂಜಿ ಪೊಣ್ಣನ ಜೀವನ ಆಣು ಪಂಪಿನ ಗೋಡಿಗೆ ಎನ್ನ ಬದುಕಲ ಅಂಚನೆ ಆಂಡೆ ಏನು ನೆತ್ತಿದಾಯಿಗೆ ಎನ್ನ ಉಡಲ್ದ ಒಂಜಿ ಆಸನೆ ನನ್ನ ಪನವರಿಗೋಸ್ಕರ ಕಡೆತಾಸೆನಕ್ಕ ಕಡೆತ ನಿನ್ನ ಅಮ್ಮೇರ್ನ ಆಸೆ ನಿನ್ನ ಎನ್ನಡ ಪಂಪುನ ಕಡೆತಾಸೆನಾ ನಿನ್ನಡ ಪಂಪುನ ಕಡೆತ ಆಸೆ ಪೊಣ್ಣು ಪ್ರಾಯ ಬಂದಾಗ ಇಂಚಿನ ಅಣ್ಣ ತೂದು ಮದ್ವೆ ಆಡದ ಆಸೆ ಮಲ್ಪಲಿಗೆ ಆ ಮಾತನೆಲ್ಲ ಅಚ್ಚರಿ ಎನ್ನ ಬದುಕಿಲ್ಲ ಒಂಜಿ ಆಸೆ ಮಲ್ತಿ ನಾನು ಒರೇನು ಮೋಕಿ ಮಲ್ತಂದ್ರೆ ಇಂಕ ಹಾಕುಂದ ಈಗ ಕೇಳತ್ತ ನಿಂಗೆ ಮೋಕಿಡ ಹಾಕಿದ್ರಿ ಬಿದ್ದಿ ಇರ್ಲತ್ತೆ ಕೊಲ್ಲುದ ಮನ್ಮತಿ ಸನಾತೆ ನಿನ್ನ ಹನುಮಂತೆ ಸೊನಾತಿನ ಹನುಮಂತೆ ನಿಕ್ಕ ಕಟ್ಟುನು ಎನ್ನ ಮನ್ಮತಿ ನಿಕ್ಕ ಹನುಮಂತೆ ಅವ ಎನ್ನ ಮನ್ಮತಿ ಸನಾತೆ ಎಂದೆ ಮುಖ್ಯಮಂತ್ರಿಲ್ಲದೆ ಅಕ್ಕ ಈತ ಮುಖ್ಯಮಂತ್ರಿಲ್ಲ ಮತ್ತೆ ಯಾವ ತೀರ್ಮಾನ ಮಾಡ್ತದ ಯಾನ್ ಈತು ವರ್ಷದಿಂದ ಕಾತುಂದೆ ಉಲ್ಲಕ ಎಂಕ್ ಒಂಜಿ ಆಣಲ ತಿಕ್ಕುಜತ್ತ ಓವಲ ಪೂಜಿ ಇರ್ವೇರು ಗುಂಡಸ ಕಟ್ತಿರಲ್ಲ ಅಕುಲ್ ಬರ್ಚಕ್ಕ ಒಂಜಿ ಯಾರ್ಲೆಕ್ಕ ಬುಲ್ದು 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 ಬೋಡು ಜಿಲ್ಲ ಕಪ್ಪು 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 ಬೋಡು ನಿಕ್ಕ ಬೊಲ್ದು ನಾಡ್ರೆ ಬಾರಿ ಬಂಗಾವು ಕಪ್ಪುಲಕ್ಕೆ ನಾಡ್ರೆ ನಾಡ್ದು ಬತ್ತುಗ ಅವಂದ ಏರನ್ನೆಲ್ಲ ಬರುವೇರಕ್ಕ ಪೊರ್ತುಗಾನಗ ನಿಕ್ಕ ಏನಾರು ತಿಕ್ವೇರಿ ಯೋಚನೆ ಮಲ್ಬೇಡ ನಿಕ್ಕ ಆಣ ಸಿಕ್ಕಿ ಬಿಟ್ಟು ಏನ ಬನ್ನಿ ನಿಕ್ಕ ಮದ್ಮೆ ಯಾರು ಮಲ್ಪವೆ ಯೋಚನೆ ಮಲ್ಬೇಡ ಈ ವಿಷಯ ನಮ್ಮ ನೀತಿವನ್ನು ಪಂಪಿನ ಕಡೆ ಬನ್ನೋಡು ಊರ್ದಕ್ಷಿಣ ಬನ್ನೋಡ್ಸ ನಿನ್ನ ಬಾಯಿ ಕೊಂಡು ಮೂರ್ದಕ್ಕೆ ಮಾತಾಡ ಗೊತ್ತಾವು ಅಂಚಪುರ ಆಪುಜವು ಪಂಪಿನ ಕಡೆ ಬನ್ನೋಡು ಓ ಅಲ್ಪಡ್ದು ಬರೋದು ಅಮ್ಮೇರಿ ಏರು ತೆನ್ನ ಅಮ್ಮೇರಿ ಬಲಗೆ